ಸಮಸ್ತ ತುಳು ಬಂಧುಲೆಗ್ ಎನ್ನ ನಮಸ್ಕಾರ. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ ಒಂದು ಎನ್ನ ತುಳು ಬದುಕ್ ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಾತೆರುನ ವಿಷಯ ತುಳು ದೈವಾರಾಧನೆತ ಉಗಮ ಭಾಗ 2 ಅಪ್ಪೆ ಕಟ್ಟದ ಪೊಣ್ಣು ದೈವೋಲು. ತುಳು ದೈವಾರಾಧನೆದ ಭಾಗ 2 ಅಪ್ಪೆ ಕಟ್ಟದ ಪೊಣ್ಣು ದೈವೋಲು. ತುಳು ದೈವಾರಾಧನೆ ಮೂಲತಃ ಅಪ್ಪೆಕಟ್ಟನ್ನು ಪ್ರತಿನಿಧಿಸುವ ಒಂಜಿ ವ್ಯವಸ್ಥೆ. ಮೂಲತಃ ಈ ದೈವಲು ಅಪ್ಪೆಕಟ್ಟನ್ನು ಪ್ರತಿನಿಧಿಸುಂಡು. ಪ್ರಕೃತಿ ಮಾತನೆ ಆದಿಮಾಯ ರೂಪಡುಳ್ಳೋಲು. ಅಂಚಾದ್ ಅಪ್ಪೆ ಬಂಜಿಡ್ದು ಪುಟ್ಟುದಿನ ನಮಕ್ ಅಪ್ಪೆನೆ ಸತ್ಯ. ಆದಿಮಾಯನ ಸೃಷ್ಟಿ ಅದು ಪುನಃ ಈ ಪ್ರಕೃತಿ ಪಂಡ ನನೊಂಜಿ ಅರ್ಥಡು ನಮ್ಮ ಈ ಪ್ರಕೃತಿದ ಸೃಷ್ಟಿ ಅಂಚನೆ ದೈವಲು ಪ್ರಕೃತಿದ ಸೃಷ್ಟಿ. ಈ ಕಾರಣಡು ದೈವಲೇನು ಸತ್ಯಲು ಪಂಡದ ನಮ್ಮ ಲೆಪ್ಪುವ ಒಂದೇನು ನಮ್ಮ ಪಿರಾದ ವಿಡಿಯೋಡು ಚರ್ಚೆ ಮಲ್ದ. ಪ್ರಕೃತಿ ಮಾತೆನ ಸೃಷ್ಟಿ ಆಯಿನ ದೈವಲು ಸತ್ಯಲು ಅಂಚಾದ್ ದೈವಲು ಮೂಲತಃ ಮಾತೃದೇವತೆಲೆನ ಲಕ್ಷಣನು ತೋಜಾ ಉಂಡು. ತುಳುವ ಸಮಾಜ ಪೊಣ್ಣು ಬಾಲೆ ಪೆದ್ದಂಡ ಸಂಭ್ರಮಾಚರಣೆ ಮಲ್ಪುನನೇ ಜಾಸ್ತಿ. ಪೊಣ್ಣ ಸಂಸಾರಗೂ ತುಳುವೆರು ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ಕೊರ್ಪೇರು. ಅಳಿಯ ಸಂತಾನ ಕಟ್ಟು ಪನ್ಪಿನ ಭೂತಾಳು ಪಾಂಡಿಡ್ದು ಬತ್ತಿನ ಒಂಜಿ ಕಟ್ಟು ಪಂಡ್ ಪನ್ಪೇರು. ಆಂಡ ಆಯ್ತು ಬಾರಿ ಪಿರಾಕಡೆ ತುಳುನಾಡು ಬೊಕ್ಕ ಕೇರಳಡು ಅಪ್ಪೆ ಕಟ್ಟು ಇತ್ತಂಡು. ದೈವಾರಾಧನೆತ ಆದಿಡು ಶ್ರೀ ದೈವಲೆನ ಆರಾಧನೆ ತೋಜುಂಡು. ತುಳು ದೈವಾರಾಧನೆತ ಆಧ್ಯಾತ್ಮದ ಪರಿಕಲ್ಪನೆ ನನಲಾತು ತುಳು ಆದಿಮ ಭೂತಾರಾಧನದ ಕಲ್ಪನೆಯನ್ನು ತೋಜಾವುಂಡು. ಬೊಕ್ಕ ಅವು ಪುರೋಗಾಮಿಯಾಯಿನ ಒಂಜಿ ಸಂಸ್ಕೃತಿ ಆದುಂಡು. ನಮ್ಮ ಅಪ್ಪೆ ಕಟ್ಟದ ದೈವಲು ಒಂಜರ್ಥೋಡು ಅಪ್ಪೆನೆ ಪನ್ಪಿನ ಪರಿಕಲ್ಪನೆ ಬಾರಿ ಗಾಂಧಾರಡುಂಡು. ಪ್ರಕೃತಿ ಬೊಕ್ಕ ಪುರುಷನ ಆದಿಮ ಕಲ್ಪನೆ ಎಂಚ ಉಂಡು ಅಂಚನೆ ದೈವಲೆನ ಪರಿಕಲ್ಪನೆ ಉಂಡು. ದೈವಲು ಒಲ್ತು ಬತ್ತ ಬೊಕ್ಕ ಎಂಚ ಒಂಜಿ ಪ್ರದೇಶಡು ನೆಲೆಯಾಯ ಪನ್ಪಿನೈತ ಪಿರವುಡು ದೈವಲು ಪಂಡ ಅಪ್ಪೆ ದೈವಲೆನು ಮಾತ್ರ ನಮಗೆ ತೋಂದು ತೂನಗ ಪೆತ್ತ ಬಯ್ಯಾಡು ಇಲ್ಲಾಗ ಬತ್ತದು ಕಿದೆಕ್ ಕೂಡುನ ಸಂದರ್ಭಡು ಈ ದೈವಲು ಇಲ್ಲು ಪೊಗ್ಗಿನವು ಹೆಚ್ಚಾದು ತೋಜಿದು ಬರ್ಪುಂಡು. ನಮ್ಮ ತುಳು ದೈವಾರಾಧನೆ ಪ್ರಕೃತಿಯೊಟ್ಟುಗಿಪ್ಪುನ ಆಧ್ಯಾತ್ಮ ಪಂಡದು ತೆರಿದಿ ಬೊಕ್ಕ ಪ್ರಕೃತಿ ದುರ್ಬಲವಾಯಿನ ಸಂದರ್ಭಡು ಪಂಡ ಬಯ್ಯಲ ಅತ್ ರಾತ್ರಿಲ ಅಂಚಿನ ಒಂಜಿ ಸಂದರ್ಭಡು ಪೆತ್ತ ಕಂಜಿಲೇನು ಒಟ್ಟುಗು ಬತ್ತಿನನೇ ಈ ದೈವಲು ತೋಜುದು ಬರ್ಪುಂಡು. ಉಳ್ಳ ಅಲ್ತಿ ಮಂತ್ರ ದೇವತೆ ಇಂಚ ಸುಮಾರಾತ್ ದೈವಲು ಬಯ್ಯಗ್ ಇಲ್ಲಗ ಪೊಗ್ಗುದು ಪಾರ ಪಾಡಿನನೇ ಜಾಸ್ತಿ. ಪ್ರಕೃತಿ ದುರ್ಬಲವಾದಿಪ್ಪುನ ಸಂದರ್ಭಡು ಮನುಷ್ಯನ ಮನಸ್ಸು ದುರ್ಬಲವಾದಿಪ್ಪುನಗ ಈ ಸಂದರ್ಭಡು ದೈವಲು ನಮ್ಮ ಇಲ್ಲು ಬೊಕ ನಮ್ಮ ಮನಸ್ಸನ್ನು ಆಶ್ರಯ ಮಲ್ಪುವ. ಪಾಸ ಅಮಾಸೆ ಪುಣ್ಣಿಮೆ ಇಂಜಿತ್ತಿನ ಪರ್ವಕಾಲಲು ದೈವಲು ಬತ್ತು ಸೇರಿಯರೆ ಸೂಕ್ತವಾಯಿನ ಕಾಲ. ದೈವಲು ಒಲ್ತು ಬತ್ತ ಪನ್ಪಿನವು ನನಲಾತ್ ನಿಗೂಢವಾದುಂಡು. ಆಶ್ರಯ ಕೇಂದ್ ಬತ್ತಿನ ದೈವಲು ತನ್ಕುಲು ಒಲ್ತು ಬತ್ತ ಪಂಡದು ಪನ್ಪುಜ. ಪ್ರಕೃತಿಯೊಟ್ಟುಗು ತಾಧ್ಯಾತ್ಮಕವಾದಿತ್ತಿನ ದೈವಲು ಒಲ್ತು ಬತ್ತ ಪನ್ಪಿನವು ಕಷ್ಟದ ವಿಷಯ. ಅಂಡ ಅಕ್ಲಿಗ್ ನಿಲೆಯಾವಡು ಬೊಕ್ಕ ಆರಾಧನೆಗೆ ತೋನೋಡು ಪನ್ಪಿನ ಉದ್ದೇಶ ಇತ್ತಂಡು. ದೈವಾರಾಧನೆಟ್ ಅಪ್ಪೆ ಕಟ್ಟದ ದೈವಲೆನು ತುನಗ
ಉಳ್ಳಲ್ದಿ, ಲೆಕ್ಕೇಸರಿ, ಭಗವತಿ, ತನ್ನಿಮನಿಗ, ಚಿಕ್ಕು ದೈವಲು, ಮಹಂಕಾಳಿ, ಕಲ್ಲುರ್ಟಿ, ಸತ್ಯದೇವತೆ, ವರ್ತೆ, ಮಂತ್ರದೇವತೆ, ಮಾರಿಯಮ್ಮ, ಕಾಳಮ್ಮ, ಖಡ್ಗೇಶ್ವರಿ, ಚಂಡಿಕೆ, ಚೌಂಡಿ, ಚಾಮುಂಡಿ, ಕುರತಿ, ನಿಂಗಮ್ಮ, ಹೊಸಲಿಗಮ್ಮ, ಅಮೃತೇಶ್ವರಿ ಇಂಚ ಸಾಮಾನ್ಯವಾಯಿನ ತುಳುನಾಡ ಪೊಣ್ಣು ದೈವಲೆನ ಪುದಾರುಲಾಂಡ ಇಂದು ಪೂರ ಪ್ರಾದೇಶಿಕವಾದ ಆರಾಧನೆ ಮಲ್ಪುನವು ಕೆಲವಾತ್ ಪೊಣ್ಣು ದೈವಲುಂಡು. ಅಪ್ಪೆ ಕಟ್ಟದ ದೇವಲನ ಪಟ್ಟಿ ಭಾರೀ ಮಲ್ಲವುಂಡು. ತುಳು ಆಧ್ಯಾತ್ಮದ ಪರಿಕಲ್ಪನೆಡು ದೈವ ಏಪಲ ಮುತ್ತೇಸದೀದುಪ್ಪುನ ಪೊಣ್ಣು ದೈವ ಅನಾದಿರ್ದು ಏಪಗಲ ಮುತ್ತೈಸ ಕಲೆವುನು ಜೊಲು ಬೊಕ್ಕ ಕಲೆವುನ ಅಗತ್ಯ ಈಚಿ ಆಲು ಮಾಯಡಿಪ್ಪುನ ಮಹಾಶಕ್ತಿ. ಇಡೀ ದೈವಾರಾಧನೆ ಮಾಯೋ ಬೊಕ್ಕ ಜೋಗೋ ಪನ್ಪಿನ ರಡ್ಡು ಆಯಾಮಡುಂಡು. ದೈವ ಮಾಯೋದ ಪರದೆದ ಪಿರವುಂಡು ಬೊಕ್ಕ ನಮನ ರಕ್ಷಣೆ ಮಲ್ಪುಂಡು. ಈ ಮಾಯೋದ ಬೊಕ್ಕ ಸೋಯದ ಪರದೆ ಗೆಪ್ಪುನವು ಸಾಧ್ಯಜಿ. ಮಾಯೋ ಪೊಣ್ಣಾಂಡ ಸೋಯ ಆಣ್. ಸೋಯಡು ಏನ ನಡಪುಂಡು ಪಂಡು ನಮಕ್ ತೆರಿಯುಂಡು. ಅಂಡ ಮಾಯೋಡು ಏನ ನಡಪುಂಡು ಪಂಡು ತೆರಿಯುಜಿ. ಅವು ಪ್ರಕೃತಿದ ನಿಯಂತ್ರಣಡು ಉಂಡು. ನನಂಜಿ ಅರ್ಥಡು ಪೊಣ್ಣು ಪಂಡು ಪರಿಕಲ್ಪನೆ ಮಲ್ಪುನಗ ದೈವದ ಕೈಟ್ ಮಾಯ ಉಂಡು. ಆ ಮಾಯನು ಅರ್ಥ ಮಲ್ಪಾರೆ ನಮಗೆ ಸಾಧ್ಯನೆ ಆಪುಜಿ. ಮೂಲು ದೈವ ಅಪ್ಪೆ ಅತ್ತು ಅಂಡ ಅಪ್ಪೆ ಕಟ್ಟದವು ಪಂಡು ಅಪ್ಪೆ ಕಟ್ಟನು ಮುಂದುವರಿಸೋಂದು ಪೋಪಿನವು ಪಂಡು ಪನೋಲಿ. ದೈವ ಮುಲ್ಪ ಮದಿಮಾಲು ಬೊಕ ಸುಮಂಗಲಿ. ಮತಿತ ಮದ್ಮಾಯೆ ಗಡಿಪತ್ತುನಾರು ಬೊಕ ಮಾಯದ ಮದ್ಮಾಲು ದೈವ. ಇಂದು ತುಳು ಆಧ್ಯಾತ್ಮದ ಒಂಜಿ ವಿಶೇಷವಾಯಿನ ಪರಿಕಲ್ಪನೆ. ಇಂಚ ದೈವ ನಂಬುನಯೆ ಪಂಡ ಗಡಿಪತ್ತುನಯೆ, ಮತಿತ ಪಂಡ ಜೋಗದ ಮದಿಮಾಯೆ ಬೊಕ್ಕ ದೈವ ಮಾಯೋದ ಮದಿಮಾಲು ಪನ್ಪಿನ ಒಂಜಿ ಪರಿಕಲ್ಪನೆ ದೈವಾರಾಧನದ ನುಡಿ ಕಟ್ಟಿಡು ಬರ್ಪುಂಡು. ಮೂಲು ದೈವೋ ಆನಾವಡು ಪೊಣ್ಣಾವಡು ಉಪಮೇಡು ಅವು ಮಾಯೋದ ಮದಿಮಾಲು ಪಂಡ ಪೊಣ್ಣು ಪಂಡು ಅರ್ಥ. ದೈವನು ಆಣ ಅತ್ತ ಪೊಣ್ಣ ಪನ್ಪಿನ ಕೆಲವು ಸಂಶಯಲು ಈ ಪರಿಕಲ್ಪನೆಡು ಪೋಪುಂಡು. ಮೀಸದೀತಿನ ದೈವ ಮಿರೆಕಟ್ಟದೀತಿನೈನ್ ನಮ ತೂಪ. ಒಂಜಿ ದೈವ ತಿರ್ತ್ ಆಣ್ ಬೊಕ ಮಿತ್ ಪೊಣ್ಣು ಆದಿಪ್ಪುನವು ಮಿತ್ ಮಾಯೋದ ಬೊಕ ತಿರ್ತ್ ಜೋಗದ ಪರಿಕಲ್ಪನೆ ಪನ್ಪುಂಡು. ನುಡಿ ಕಟ್ಟಿಡು ಬರ್ಪುನ ಮತಿತ ಬೀಗ ಬೊಕ ಮಾಯೋದ ಬೀಗ ಪನ್ಪಿನ ರಡ್ಡು ಬೀಗದ ವ್ಯವಸ್ಥೆಡ್ ಮತಿತ ಬೀಗ ಗೆಪ್ಪೋಲಿ ಪಂಡ ಸೋಯದ ಬೀಗ ಗೆಪ್ಪೋಲಿ ಆಂಡ ಮಾಯೋದ ಬೀಗನು ದೈವನೇ ಗೆಪ್ಪಡಪುಂಡು. ದೈವ ಮಾಯೋರ್ದು ಜೋಗಗು ಬತ್ತದು ತನ್ನ ಕಲೆ ಕಾರ್ಣಿಕನು ತೋಜಾವಡಾಪುಂಡು. ಮದಿಪು ಪನ್ಪಿನಾರು ಬೊಕ್ಕ ದೈವದ ನಡಪುನ ಸಂವಾದಡು ಮೊಲು ಮದಿಪು ಬೊಕ ನುಡಿಗಟ್ಟಡು. ಮತಿತ ಬೀಗ ಬೊಕ್ಕ ಮಾಯೋದ ಬೀಗ ಪನ್ಪಿನ ರಡ್ಡು ರೂಪಕೊಲು ಬರ್ಪ. ಮತಿತ ಬೀಗ ಸರಿಯಾದ ಇತ್ತಂಡ ಮಾತ್ರ ಮಾಯೋ ಕೈಪತ್ತುಂಡು ಪಂಪಿನ ಉಪದೇಶಡು ದೈವನು ನಂಬುನಯೆ ಮತಿತ ಮದಿಮಾಯೆ ಬೊಕ್ಕ ದೈವ ಮಾಯದ ಮದಿಮಾಲ ಪಂಡು ಸಂವಾದ ಮುಂದುವರಿಯುಂಡು. ಈ ಸಂವಾದದ ಭಾಗ ಇಂಚ ಉಂಡು. ದೈವದ ಮಧ್ಯಸ್ಥೆ ಪನ್ಪೆ ಗಿಳಿಬಾಸೆ ಎನಡುಂಡು, ಮೈರನಲಿಕೆ ನಿನಡುಂಡು, ಕೋಗಿಲ ಗಾನ ಎನಡುಂಡು, ಅರಿನ ನಡೆ ನಿನಡುಂಡು, ಮತಿಯಿತ್ತಿ ಮದಿಮಾಯೆ ಯಾನ್ ಮಾಯೋದ ಮದಿಮಾಲ್ ಈ ಮತಿತ ಬೀಗ ಎನಡ ಮಾಯೋದ ಬೀಗ ನೀನಡ, ನಿನ್ನ ಮಾಯೋದ ಕೈಟ್ ಬೀಗ ದೆಪ್ಪು. ಅದಗ ದೈವ ಪನ್ಪುಂಡು ಮತಿತ ಮದಿಮಾಯೆ ಈರ್ ಮಾಯೋದ ಮದಿಮಾಲ್ ಯಾನ್ ಇರೆಡ ಮನವುಂಡು ಎನಡ ಮಾಯ ಉಂಡು. ಮುಡಿತಿ ಮಲ್ಲಿಗೆ ಪೂ ಬಾಡಾಂದಿ ಲೆಕ್ಕ, ಮುಂಡದ ಕುಂಕುಮ ಮಾಜಾಂದಿ ಲೆಕ್ಕ, ಕೆವಿತ ಕೊಡಂಗೆ ತಾಲಾಂದಿ ಲೆಕ್ಕ, ಕಣ್ಣದ ಮೈ ಮಾಜಾಂದಿ ಲೆಕ್ಕ, ಮುಂಕುದ ಮುತ್ತೇಸ ಕೆಕ್ಕಿಲ್ದ ಕರಿಯಣಿ, ಕಾರ್ದ ಉಂಗಿಲ ಸೊಂಟದ ಪಟ್ಟಿ ತಾಲಾಂದಿ ಲೆಕ್ಕ, ಕಂಬುಲದ ಪೂಕರೆ ಮಾಲಾಂದಿ ಲೆಕ್ಕ, ಪೇರ್ದ ಕುದುಪೆ ದರಿಯಾಂದಿ ಲೆಕ್ಕ, ಪೆತ್ತದ ಕೆರ್ಂದೆಲ್ ಆಜಾಂದಿ ಲೆಕ್ಕ.
ಮದಿಮಾಯನ ಕೈಪತ್ತುವೆ. ಮೋನೆದ ಮುಸುಕು ದೆತ್ತದು ತಿರ್ತು ಜಪ್ಪುವೆ. ಕಟ್ಲೆದ ಗುತ್ತುಡು ಕಟ್ಲೆದ ದೈವೋ ಯಾನು. ಕಟ್ಲೆದ ಕರ್ತವ್ಯರು ನಿಕುಲು. ಕಟ್ಲೆನು ದೀವೊನ್ಲೆ ಕುಂದೆಲು ಕನಡೆ. ಪರತ್ತು ನಿಗಿಪಡೆ ಹೊಸತ್ತು ತೋಡಡೆ. ನಿಕ್ಲೆಡ ಮೋಕೆದ ಸೇಕೆಡು ತಂಪು ಮಲ್ತೋನುವೆ. ಈ ಮಿತ್ತದ ಸಂವಾದ ನಮ್ಮ ತೂನಗ ಜೋಗದ ಬೊಕ ಮಾಯೋದ ಸಂಬಂಧನು ತೆರಿಪಾವುಂಡು. ಮದಿತ ಮದಿಮಾಯೆ ಪಂಪಿನವು ಈ ಜೋಗುಡು ಇಪ್ಪುನ ವ್ಯಕ್ತಿ. ಮಾಯೋದ ಮದಿಮಾಲು ಆಯ್ನ ದೈವೋಡ ದೈವಿಕ ಸಂಬಂಧನು ದೀವೋಡು. ಮುಲ್ಪ ಇಪ್ಪುನವು ಜೋಗದ ಬೊಕ ಮಾಯೋದ ಪರಿಕಲ್ಪನೆ. ಭೂತಾರಾಧನದ ಜಗತ್ತು ಮಾಯ ಬೊಕ ಸೋಯ ಪನ್ಪಿನ ರೆಡ್ ಆಯಮೊಲೆನು ಮಧ್ಯೆ ಇಪ್ಪುಂಡು. ಮಾಯದ ಜಗತ್ತುಡು ಎಯ್ನ ಪೂರ ಆಪುಂಡು ಪಂಡು ಸೋಯದ ಜಗತ್ತಿಗೆ ಮಾಯೋದ ಮದಿಮಾಲು ದೈವನೇ ಪನೊಡಾಪುಂಡು. ಮದಿಮಾಲು ದೈವೋ ಮದಿಮಾಯನ ಕೈಪತ್ತೊಡಾಂಡ ಮಲ್ಲಿಗೆ ಪೂ ಬಾಡಾಂದಿ ಲೆಕ್ಕ, ಪದ್ದೈ ಬಂಗಾರು ತಾಳ್ದು ಹಾಳಾವುಂದಿ ಲೆಕ್ಕ, ಕಂಬುಲದ ಪೂಕರೆ ಮಾಲಾಂದಿ ಲೆಕ್ಕ, ಪೇರ್ದ ಕುದುಪೆ ದರಿಯಾಂದಿ ಲೆಕ್ಕ, ಪೆತ್ತದ ಕರಂದಲು ಆಜಾಂದಿ ಲೆಕ್ಕ, ಇಂಚಿತ್ತಿನ ವಿಷಯಲು ಆವಂದಿ ಲೆಕ್ಕ ಆವುಡು ಪನ್ಪುಂಡು. ದೈವದ ಮೋನೆದ ಮುಸುಕು ದೆಪ್ಪುನವು ದೈವ ಮಾಯೋಡ್ದು ಜೋಗಗು ಬತ್ತದು ಐತ ಕಲೆ ಕಾರ್ಣಿಕನು ತೋಜಾವುಂಡು ಪನ್ಪಿನ ಅರ್ಥ ಕೊರ್ಪುಂಡು. ಮತ್ತೆ ಇತ್ತಂಡ ಮಾತ್ರ ಮಾಯೋ ಕೈಪತ್ತುಂಡು. ದೈವ ಸಹಾಯ ಮಲ್ಪುಂಡು ಪನ್ಪಿನ ಉಪದೇಶೋ ಈ ನುಡಿ ಕಟ್ಟಿಡು ತೆರೆದು ಬರ್ಪುಂಡು. ಇನ್ನೇನು ಡಾಕ್ಟರ್ ಗಣೇಶ್ ಅಮೀನ್ ಸಂಕಮಾರ್ ಮೇರೆನ ಮದಿಪು ನುಡಿಗಟ್ಟುಗಳಲ್ಲಿ ಸಾಹಿತ್ಯಿಕ ಸಾಂಸ್ಕೃತಿಕ ಅಂಶಗಳು ಪನ್ಪಿನ ಲೇಖ ನೋಡ್ದು ಯಾನಿಗೆ ತೊಂದೆ. ಅಂಡಲ ದೈವ ಮೂಜಿ ಮುಕ್ಕಾಲುಗಳಿಗೆ ಮನುಷ್ಯನ ಮಿತ್ತ ಬತ್ತದು ಕೆಲವು ಸಲಹೆ ಬಕ ಮಾಹಿತಿನ ಕೊರ್ಪುಂಡು. ಮೂಲು ದೈವ ಮಾಯದ ರೂಪಗೂ ಸೋಯದ ಮುಸುಕು ಪಾಡುಂಡು. ದೇವಲು ದಾಯೆ ಮುಖವಾಡ ದೀಪಾ ಪನ್ಪುನೈಕ್ ಒಂದು ಉತ್ತರವಾದುಂಡು. ಬಾರಿ ಪಿರಾವುಡ್ದೆ ಪಂಡ ಸುಮಾರು ಎಲ್ಪ ವರ್ಷದ ಪಿರಾವುದ ದಾಖಲೆಡು ಉಲ್ಲಾದಿ ದೈವ ಗಂಧದ ಬೊಕ ಬೊಲ್ಲಿದ ಮುಖವಾಡ ದೀತಿನ ಮಾಹಿತಿ ತಿಕ್ಕೊಂಡು ಅವು 5 ಪಿರಾವುಡೆ ಇಪ್ಪು. ಕೆಲವು ಜಾಗಲೆಡು ಪಂಜೂರ್ಲು ದೈವಗು ಮುಖವಾಡ ದೀಪೇರು ಇತ್ತೆ ಅವು ಮಾಡೋಡು ಬೊಕ ಚಿತ್ತೇರಿಡು ನಡತೊಂದು ಬರೊಂದುಂಡು. ಮೆಚ್ಚಿ ಅತ್ತಂಡ ಕೋಲದ ಸಂದರ್ಭಡು ದೈವಗು ಗಂಧದ ಬೊಕ ಬೊಲ್ಲಿದ ಮುಖವಾಡ ದೀಪಿನವು ಮಾಯ ಬೊಕ ಜೋಗದ ಮಧ್ಯದ ರೂಪುನು ಅನಾವರಣ ಮಲ್ಪುನವು. ದೈವ ಅಲಂಕಾರಡು ಮೋನೆಗ್ ಅರದಾಳ ಪೂಜಿದಿತ್ತಂಡ ಗಂಧದ ಅತ್ತಂಡ ಬೊಲ್ಲಿದ ಮುಖವಾಡ ಜೋಗದ ರೂಪುನು ತೋಜಾವುಂಡು. ಜೋಗ ಬೊಕ ಮಾಯದ ಕಲ್ಪನೆದ ಸಂಕೀರ್ಣತೆದ ಪರದೆ ಮುಖವಾಡದ ರೂಪುಡುಂಡು. ನನೊಂಜಿ ಅರ್ಥಡು ದೇವೋ ಮಲ್ಲ ಮಾಯೋ ಪನ್ಪಿನೈನ್ ಮುಖವಾಡ ತೋಜಾವುಂಡು. ಗಡಿಪತ್ತು ನಾರೇನ ಕೈಟ್ ಬಳೆ ಪಟ್ಟದ ಉಂಗುರ ಇಪ್ಪುಂಡು. ಮೂಲು ದೈವೋ ಏಪಲ ಸುಮಂಗಲಿ ಪೊನ್ನು ಪಂಡು ಬೊಕ್ಕ ಗಡಿಪತ್ತುನಾರ್ ದೈವದ ಪುರುಷ ಸಂಕಲ್ಪ ಪಂಡದು ಭೂತಾರಾಧನದ ವಿಶೇಷವಾಯಿನ ಪರಿಕಲ್ಪನೆ ಉಂಡು. ಗಡಿಪತ್ತುನಾರೇಗ ಮರಣ ಉಂಡು. 6 ಸೈತಿನ ಸಂದರ್ಭಡು ನನೋರಿಯನ್ ಗಡಿಪತ್ತುನೈನ್ ಅನುಮಲ್ತು ಕುರುಪುಂಡು. ತನ್ನ ಮುತ್ತೇಸೆನ ದೈವ ಮುಂದುವರಿಸುಂಡು. ಅಲೌಕಿಕವಾಯಿನ ಕಟ್ಲೆನ್ ನಮ್ಮ ನೆಟ್ಟು ತೂವೋಲಿ. ಒಂದು ಮಾಯೋದ ಸ್ತ್ರೀತ್ವ ಬೊಕ್ಕ ಜೋಗದ ಪುರುಷತ್ವದ ದೈವಾರಾಧನದ ಕಲ್ಪನೆಡು ಏಪಲ ಮಾತೃಮೂಲೀಯ ಸ್ತ್ರೀತ್ವ ಮುಂದುವರಿಸೋಂದೇ ಪೋಪುನೈನ್ ನಮ್ಮ ತುಳು ದೈವಾರಾಧನದ ಮೂಲ ಮಂತ್ರವಾದು ತುಪ್ಪ. ಮೂಲು ದೈವೋ ಸದಾ ಮುತ್ತೇಸೆಯಾದಿಪ್ಪುನ ಐನ್ ಆಳವಾಯಿನ ತುಳು ಆಧ್ಯಾತ್ಮದ ನೆಲೆಗೆಟ್ಟು ಪಂಡದು ಎಂಕುಲು ತೆರಿಯೋಡಾಪುಂಡು. ಪೊಂಜವುಲು ಕಂಡನ ಸೈತಿ ಬೊಕ್ಕ ಮುತ್ತೇಸೆಗೆತ್ತದು ಇಲ್ಲದೊಲಾಯಿ ಬದುಕುನ ಪದ್ಧತಿ ಪಿರಾಕಡೆ ತುಳುನಾಡು ಇತ್ತಿಜಿ. ಈ ಸ್ತ್ರೀತ್ವದ ಕಟ್ಲೆನು ಸಿರಿ ಬಸ್ರೂರದ ಅರಮನೆತ ಜಾಲಡು ಉಂಟುದು ಪಂತೋಲು. ಒವೇ ಪೊಂಜವುಲು ಕಂಡನೆ ಸೈತಂಡ ಇಲ್ಲದ ಮೂಲೆಗ್ ಸೇರಿಯರೆ ಬಲ್ಲಿ. ಆಳು ಮದ್ಮೆಯಾದ ಮುತ್ತೆಸೆ ದೀದು ಹೊಸ ಬದುಕಿಗೆ ಬರೋಡು ಪಂಡದು ಪಂತೋಲು. ಒಂದೇನು ಬಸ್ರೂರದ ಕಟ್ಲೆ ಪಂಡದು ನಮ್ಮ ಪನ್ಪ. ಇಂಚ ತುಳು ದೈವಾರಾಧನದ ಆದ್ಯ ಕಲ್ಪನೆನು ಪರಿಶೀಲಿಸೋಂದು ಪೋನಗ ಬೆರ್ನೆರನು ಅಪ್ಪೇಂದು ಲೆಪ್ಪುನ ಪದ್ಧತಿ ಲಾ ತೋಜುದು ಬರ್ಪುಂಡು. ಪಡ್ಡೆದ್ರದ ಬ್ರಹ್ಮಸ್ಥಾನೋಡು
ಬೆರ್ಮೆರನು ಅಪ್ಪೇ ಪಂಡದು ಅಲ್ತ ಜನಕುಲು ಲೆಪ್ಪುವೆರು. ಖಡ್ಗೇಶ್ವರಿ ನಾಗಮನೊಟ್ಟು 2 ವರ್ಷಗೊರ ಪಂಡ ಉಡುಪಿಡು ಪರ್ಯಾಯ ಇತ್ತಿನ ವರ್ಷ ಬುಡ್ದು 4 ವರ್ಷ ಎಂಚ 2 ವರ್ಷಗೊರ ನಡಪುನ ಡಕ್ಕೆ ಬಲಿ ಪೂಜೆಡು ಕಾರ್ಯಕ್ರಮಡು ಮೂಲಕ ಪ್ರಾಕೃತಿಕ ಮೂಲ ರೂಪಡು ಸಮೂಹದ ಆರಾಧನೆ ಬಯಲದ ಬನದ ಮಾದರಿಡು ನಡಪಡು. ಈ ಬ್ರಹ್ಮಸ್ಥಾನ ಓವೇ ಮೂರ್ತ ರೂಪಡು ಇಜ್ಜಾಂದಿನ ಸಹಜವಾಯಿನ ಬಟ್ಟಾ ಬಯಲು ರೂಪದ ಮಾದರಿಡುಂಡು. ಬನೊಟ್ಟು ನೆಲೊಟೆ ಕುಲ್ಲುದು ಡಕ್ಕೆ ಬಲಿನು ತೂವಡಾಪುಂಡು. ಬನೊಟ್ಟು ನಾಗ ಲೆಕ್ಕೇಸರಿ ಬೊಕ ಕ್ಷೇತ್ರಪಾಲನ ಸಾನ್ನಿಧ್ಯ ಉಂಡು. ಶಕ್ತಿ ಆರಾಧನೆ ಬರ್ಪಿನ ದುಂಬೆ ಇತ್ತಿನ ಪಂಡ ಸುಮಾರು 7ನೇ ಶತಮಾನೋಡ್ದು ದುಂಬೆ ಇತ್ತಿನ ಈ ಆರಾಧನೋ ಪ್ರಕ್ರಿಯೆಟ್ ಬೆರ್ಮೆರೆನ್ ಆಣು ಬೊಕ ಪೊನ್ನ ರೂಪೋಡು ಮುಲ್ಪ ಆರಾಧನೆ ಮಲ್ಪು ನಾವು ಭಾರಿ ವಿಶೇಷವಾದುಂಡು. ದೈವಾರಾಧನೆತ ಕೊಡಿ ಅಡಿಟ್ ಬರ್ಪಿನ ಸುಮಾರು ದೈವಲು ಆಣ ಅತ್ತು ಪೊನ್ನ ಪನ್ಪಿನ ಸಂಶಯ ಉಪ್ಪುಂಡು ಬೊಕ ಐಕ್ ಸರಿಯಾಯಿನ ಮಾಹಿತಿ ನಮಕ್ ತಿಕ್ಕುಜಿ. ಪ್ರಾಯಶಃ ದೈವನು ಎಂಚ ನಂಬುದೇರು ಅಂಚ ಅವು ಗೋಚಾರೋಗು ಬರ್ಪುಂಡು. ಬೆರ್ಮೆರೆನ್ ಅಪ್ಪೆ ಪಂಡ್ ಜನಸಾಮಾನ್ಯರು ಲೆಪ್ಪು ನಾವು ಅಪ್ಪೆ ಕಟ್ಟದ ದೈವ ಆರಾಧನೆತ ಬೇರು ಪಂಡದ ಮನೋಲಿ. ಮುಲ್ತ ನಾಗವನನು ಖಡ್ಗೇಶ್ವರಿ ಬ್ರಹ್ಮಸ್ಥಾನೋ ಪಂಡದು ಲೆಪ್ಪುವೆರು. ಪ್ರಾಯಶಃ ಖಡ್ಗೇಶ್ವರಿ ನಾಗಭೈರವಿ ಆದಿಪ್ಪಡು. ನಾಗರಾಜನ ಮಗಳೇನು ಭೈರವಿ ಪಂಡದು ಲೆಪ್ಪುವೆರು. ಅಂಚಾದು ನಾಗಭೈರವಿ ಆಯಿನ ಖಡ್ಗೇಶ್ವರಿನ ಬನೋ ಪಂಡದು ಲೆಪ್ಪುದಿಪ್ಪನ ಸಾಧ್ಯತೆ ಉಂಡು. ಮುಲ್ತ ಡಕ್ಕೆ ಬಲಿಟ್ ರಡ್ಡು ಕೋಲ್ತಿರಿತ ಬಳಕೆ ರಡ್ಡು ದೈವಲೇನು ಸಾಂಕೇತಿಕವಾದ ತೋಜಾವುಂಡು. ಪ್ರಾಯಶಃ ಈ ರಡ್ಡು ಕೋಲ್ತಿರಿತ ಬಳಕೆ ಮಾಯನು ಬೊಕ ಸೋಯನು ತೋಜಾದುಪ್ಪು. ಅವು ಬೆರ್ಮೆರು ಬೊಕ ಖಡ್ಗೇಶ್ವರಿ ಆದುಪ್ಪು. ಸತ್ಯಧರ್ಮ ಬೊಕ ನ್ಯಾಯ ದ ಸುರತ್ಕಲ್ ಮಧ್ಯ ಬೀಡುಡು ಖಡ್ಗೇಶ್ವರ ಬೊಕ ಖಡ್ಗೇಶ್ವರಿ ಸನ್ನಿಧಾನ ಉಂಡು. ಖಡ್ಗೇಶ್ವರೆ ಬೆರ್ಮೆರ್ ಆದಿಪ್ಪು. ಮಧ್ಯ ಬೀಡುಡು ಮರದ ಮಂಚಡು ಶಿಲಾರೂಪಡು ನಾಗಕನ್ನಿಕೆಯರೆ ಚಾಮರ ಬೀಸುನ ಆದಿ ಬೆರ್ಮೆರೆ ಪಂಡ ನಾಗ ಬೆರ್ಮೆರೆ ವಿಶೇಷವಾಯಿನ ಮೂರ್ತಿ ಉಂಡು. ಬೆರ್ಮೆರು ಒರಿ ಉಲ್ಲಾಯೆ ಪಂಡದು ನಮ್ಮ ಲೆಪ್ಪುವ. ಬೆರ್ಮೆರ ಒಟ್ಟುಗುಪ್ಪುನ ಲೆಕ್ಕೇಸರಿ ದೈವೋ ಆನ ತರೆ ಬೊಕ ಪೊನ್ನ ನೆರಿತ ದೈವೋ ಒಂದು ಲೆಪ್ಪುವ. ಲೆಕ್ಕೇಸರಿ ದೈವೋ ಸಾಮಾನ್ಯವಾದ ತುಳುವೆರೆ ಆದಿ ಆಲಡೆಡ್ ಇಪ್ಪುನ ದೈವೋ. ಬೆರ್ಮೆರು ನಾಗ ಬೆರ್ಮೆರು ನಂದಿಗೋಣೆ ಬೊಕ ಲೆಕ್ಕೇಸರಿ ಈ 4 ದೈವಲು ತುಳುವೆರೆ ಆದಿಮೂಲ ದೈವಲು ಪಂಡದ ಪನೋಲಿ. ಈ 4 ದೈವಲು ತುಳುನಾಡ್ದ ನೆಲ ನೀರು ಬೊಕ ಪ್ರಕೃತಿಯೊಟ್ಟುಗು ನೇರ ಸಂಬಂಧನು ತೋಜಾವ. ಆಂಡ ಮುಲ್ಪ ಬೆರ್ಮೆರು ಬೊಕ್ಕ ನಾಗ ಬೆರ್ಮೆರೊಟ್ಟುಗುಪ್ಪುನ ಲೆಕ್ಕೇಸರಿ ದೈವದ ಸಂಬಂಧ ಏನ ಪನ್ಪಿನವು ತೆರಿದ ಬರ್ಪುಜಿ. ಇತ್ತೆ ತುಳುನಾಡದ ಬೋಡ್ನಾಥ್ ಗುತ್ತು ಮಾಗಣೆ ಬಾರಿಕೆ ಬಾವೆ ಆಲಡೆ ಬನ ಬೊಕ ದೈವದ ಗುಡಿಟಿ ಇಪ್ಪುನ ಲೆಕ್ಕೇಸರಿ ವಾ ಶಕ್ತಿಯಾದ ಆರಾಧನೆ ಪಡೆಯುಂಡು ಪನ್ಪಿನವು ನಿಗೂಢವಾದುಂಡು. ತುಳುವೆರೆ ನಂಬಿಕೆದ ಪ್ರಕಾರ ಒಲ್ಪ ನೀರ ಪರಪು ಉಂಡ, ಒಲ್ಪ ಬುಲೆ ಸೆಲೆ ಎಡ್ಡೆ ರೀತಿಡ್ ಆಪುಂಡ, ಒಲ್ಪ ಬುಲೆ ಸಂಪತ್ತು ಸಮೃದ್ಧಿ ದಿಂಜಿದು ಉರ್ಕಾ ಒಂದು ಬರ್ಪುಂಡ, ಅಲ್ಪ ಲೆಕ್ಕೇಸರಿ ಶಕ್ತಿ ತಾನಾದ ಉದ್ಭವ ಆಪುಂಡು ಪನ್ಪಿನ ತುಳುವೆರೆ ನಂಬಲಿಕೆ. ಈ ದೈವನು ಆಣ ದೈವಂದುಲ ಬೊಕ ಪೊನ್ನು ದೈವಂದುಲ 2 ರೀತಿಡ್ ಆರಾಧನೆ ಮಲ್ಪುವೆರು. ಅಂಚಾದು ಲೆಕ್ಕೇಸರಿನ ದೈವಾರಾಧನೆಟ್ ಆನ ತರೆ ಬೊಕ ಪೊನ್ನ ನೆರಿತ ದೈವೋ ಪಂಡದು ಲೆಪ್ಪುವೆರು. ಈ ದೈವೋ ವಾತ್ಸಲ್ಯೊಡು ಪೊನ್ನು ಬೊಕ ಶೌರ್ಯೊಡು ಆನು ಪನ್ಪಿನ ಅರ್ಥಲ ಉಂಡು. ಈ ಆದಿಮೂಲ ದೈವನು ಸಿರಿಬೊಳ್ಳಿ ಬೊಕ್ಕ ಬಾಲೆಕನ್ಯಾಪು ಪಂಡದುಲ ಲೆಪ್ಪುವೆರು. ಮೂಲತಃ ಆನುರೂಪದ ದೈವ ಲೆಕ್ಕೇಸರಿಯಾದ ಭೂಮಿ ತೂಕಂದ ದೈವವಾದ ಕದಿಕೆ ಪಜಿರಿ ಪುಟ್ಟುನ ಕಾಲೋಡು ಪುಟ್ಟುಂಡಿಗೆ ಪನ್ಪಿನ ಅಹಿತ್ಯ ಉಂಡು. ಆದಿಮೂಲ ದೈವದ ಕಲ್ಪನೆಡು ಲೆಕ್ಕೇಸರಿ ಭಾರಿ ಪಿರಾಕದ ದೈವ ಪನ್ಪಿನೈನ್ ಕದಿಕೆ ಪಜಿರು ಪುಟ್ಟುನ ಕಾಲೋಡು ದೈವ ಪಂಡದು ಲೆತ್ತು ದಿಪ್ಪುನ ಸಾಧ್ಯತೆ ಉಂಡು. ಬೆರ್ಮೆರು ಸಂದಿಡು ಬತ್ತಿ ಲೆಕ್ಕ ಈ ತುಳುನಾಡನು ಬೆರ್ಮೆರು ಸೃಷ್ಟಿ ಮಲ್ಪುನಾಗ ಐತೊಟ್ಟುಗು ಲೆಕ್ಕೇಸರಿನ ಸೃಷ್ಟಿ ಮಲ್ಪೇರಿಗೆ. ಈ ಪ್ರಕೃತಿದ ಪುಟ್ಟು ಬೊಕ ಲೆಕ್ಕೇಸರಿನ ಪುಟ್ಟು ಒಂಜೊಕ್ಕೊಂಜಿ ಸಾಮ್ಯತೆ ಉಂಡು. ಈ ಭೂಮಿ ಪುಟ್ಟುನಗನೆ ಪುಟ್ಟು ದಿನ ಭೂಮಿ ಬಾರಗ ದೈವೋ ಪನ್ಪಿನ ನಂಬಲಿಕೆ ತುಳುವೆರೆಗುಂಡು.
ಈ ದೈವ ತುಳುನಾಡುದೊರ್ಮೆ ಬನಟು ಆರಾಧನೆ ಪಡೆಯೊಂದಿತ್ತಿನ ದೈವ ಲೆಕ್ಕೇಸರಿ ಬನಕುಲು ತುಳುನಾಡೋರ್ಮೆ ತೂವಾರೆ ತಿಕ್ಕೊಂದಿತ್ತೆಂಡು ಇತ್ತೆ ನಾಗರಿಕತೆ ಬುಲೈಲೆಕ್ಕ ತುಳುನಾಡಡಿತ್ತಿನ ಈ ಬನಕುಲು ಮಾಯವಾದ ಪೋತ ಲೆಕ್ಕೇಸರಿ ದೈವಗೂ ವರ್ಷಬರ ಮಾತ್ರ ಪರ್ವತಂಬಿಲನು ಕೋರೊಂದಿತ್ತೇರು ಬೊಂಡ ಬೊಕ ಪಿಂಗೌರದ ಪಾಲೆನು ಅರ್ಪಣೆ ಮಲ್ತೊಂದಿತ್ತೇರು ಕ್ರಮೇಣ ಈ ದೈವನು ಚಾವಡಿಗೆ ಕನತದು ನಂಬ್ಯಾರೆ ಶುರು ಮಲ್ತೇರು ಈ ಸಂದರ್ಭಡು ಲೆಕ್ಕೇಸರಿಗೆ ಊಜಿ ನೀರಿನ ದೀಪುನ ಸಂಪ್ರದಾಯ ಶುರುವಾಂಡು ಗುತ್ತು ಬಾರಿಕಲೆಡು ಉದ್ದದ ಕಡ್ಸಲೆ ಮಣಿನ ದೀದು ಆರಾಧನೆ ಮಲ್ಪರೆ ಶುರು ಮಲ್ತೇರು ಮುಲ್ಪ ಪ್ರಕೃತಿ ಮೂಲದ ದೈವ ಲೆಕ್ಕೇಸರಿ ದಂಡಿಗು ಕಾದರೆ ಪೋಪಿನ ದೇವತೆ ಲೆಕ್ಕ ತೂಜುಂಡು ಪ್ರಕೃತಿ ದೇವತೆ ಎಂಚ ದಂಡಿಡು ಕಾದುನ ದೇವತೆ ಆಯೋಲು ಪಂಡದು ತೆರಿದೆ ಬರ್ಪುಜಿ ಬೆರ್ಮೆರ್ ಬನಲು ಬೊಕ್ಕ ಲೆಕ್ಕೇಸರಿ ಬನಲು ತುಳುನಾಡೋರ್ಮೆ ತೋಜುವ ಅತಾಂದೆ ಈ ಬನಕುಲೆ ಮಧ್ಯದ ವ್ಯತ್ಯಾಸ ನನಲ ನಿಗೂಢವಾದುಂಡು ಬೆರ್ಮೆರ ಆರಾಧನೆ ಲೆಕ್ಕನೆ ಲೆಕ್ಕೇಸರಿಗೆ ದೇವಕ್ರಿಯದ ಆರಾಧನೆ ನಡತೊಂದು ಬರ್ಪುಂಡು ಲೆಕ್ಕೇಸರಿಗೆ ಪೊದ್ದೊಲು ಬಜ್ಜಿಲು ಪರ್ಂದು ಬೊಂಡ ತಾರಾಯಿ ಬಜ್ಜೇದ ಪೂಲು ಬೊಕ ಬಚ್ಚಿರದ ತಂಬಿಲದ ಸೇವೆನು 16 ಕೊಡಿ ಇರೆಟ್ಟು ಸಮರ್ಪಣೆ ಮಲ್ಪುವೆರು ನೀರ್ಡ್ ನಿಗರು ಪಂಡ ಮೊಸಲೆ ಮರಟು ಮರಪಿಲಿ ಆಕಾಶಡು ತೆಡಿಲು ಮಿಂಚು ಭೂಮಿದ ಪುಂಚುಡು ನಾಗೆ ಬೊಕ್ಕ ಮಾದೊಡು ಲೆಕ್ಕೇಸರಿಯಾದ ಮೆರೆಯಿನ ಈ ದೈವ ತುಳುವೆರೆ ಆದಿಮೂಲ ದೈವವಾದ ತುಳುನಾಡೋರ್ಮೆ ಪುಗಾರ್ತೆದ ಸತ್ಯವಾದ ನೆಲೆಯಾದುಂಡು ಸುಗ್ಗಿದ ಕಂಬಳದ ಕಂಡೊಡು ಅತಿಕಾರೆ ಬಿತ್ತಿ ಬೊಕ್ಕ ನಡಪುನ ಕಂಬಳನು ಕಂಬಳದ ಕೂರಿ ಪಂಡದು ಲೆಪ್ಪುವೆರು ಈ ಸಂದರ್ಭಡು ಒಂತೆ ಜಾಗನು ಉಳುಮೆ ಮಲ್ಪಾಂದೆ ಬುಡ್ಪೇರು ಕಂಬಲದ ದಿನೋ ಲೆಕ್ಕೇಸರಿ ಕೋಲ ನಡಪುಂಡು ಪಟ್ಟದ ಎರ್ಲೆಡ ದತ್ತದು ಈ ಬುಡ್ತಿನ ಜಾಗಡು ಬಿತ್ತನೆ ಮಲ್ಪುವೇರು ಐರ್ದು ಬೊಕ ಕಂಡದ ನಡುಟು ಪೂಕರೆ ಕಂಬನು ಊರ್ದಕುಲು ಪೂರ ಸೇರ್ದು ನಾಟಾವೇರು ಕೆಲವು ಜಾಗಡು ಯಜಮಾನ ದೈವವಾದ ಕಂಬಲನು ಲೆಕ್ಕೇಸರಿ ದೈವನೇ ನಡಪಾದು ಕೊರ್ಪುಂಡು ನನ ಸ್ವಾಮಿ ಇಲ್ಲದ ಆರಾಧನೆಟ್ಟು ನಿಂಗಮ್ಮನು ಕನ್ಯಾ ಪೂಜೆ ಸ್ವಾಮಿ ಪಂಡದು ಆರಾಧನೆ ಮಲ್ಪುನೈನು ನಮ್ಮ ಪಾನೇರ ಪಂಡ ನಲಿಕೆದ ಕುಲನ ಸಮುದಾಯದ ಕೋಲಡು ತೂಪ ಒಂದು ಪಾನರಾಟದ ಭಾಗವಾದ ನಡಪುಂಡು ಮುಲ್ಪ ನಡಪುನ ವಿಶೇಷವಾಯಿನ ಆಚರಣೆ ಕನ್ಯಾ ಪೂಜೆ ಒಂದು ಸ್ವಾಮಿನ ಪಂಡ ನಾಗರಾಜನ ಪೊಣ್ಣ ರೂಪಗು ಸಂದುನ ಪೂಜೆ ಸ್ವಾಮಿ ಪೊಣ್ಣು ಒಂದು ಪನ್ಪೇರು ಸ್ವಾಮಿನ ನಮ್ಮ ಬೆರ್ಮೆರೆಗೆ ಸಮೀಕರಿಸುವ ಅಂಚಾದು ಒಂದು ಬೆರ್ಮೆರೆ ಪೊಣ್ಣ ರೂಪ ಅಂದ ನಮ್ಮ ಪನೋಲಿ ಕನ್ಯಾ ಪೂಜೆದ ಸಂದರ್ಭಡು ಮದ್ಮಾಲು ಪೊಣ್ಣು ಪಂಡ ಪೊಣ್ಣು ಪೋದು ಪೊಂಜವು ಆವಂದಿನ ಪೊಣ್ಣು ಬಾಲೆನು ಸ್ವಾಮಿನ ಎದುರುಗು ಮಣಿಟು ಕುಲ್ಲಾದು ಕಲಶ ನೀರು ಕಣತ್ತದು ಅಭಿಷೇಕ ಮಲ್ಪುವೇರು ಚಂಡಿ ಕುಂಟುನು ಮಾತದು ಹೊಸ ಕುಂಟು ತುತ್ತುದು ಪೂ ಪದ್ಯೈದೀದು ಅಲಂಕಾರ ಮಲ್ಪುವೇರು ಐದು ಬಕ ಆರತಿ ಮಲ್ತದು ಸ್ತುತಿತ ಪದ್ಯ ಪನ್ಪೇರು ಪಾಣೇರು ಈ ಕನ್ಯನು ಸ್ವಾಮಿ ನಿಂಗಮ್ಮ ಪಂಡದು ಲೆಪ್ಪುವೇರು ಪಂಡ ಪೊಣ್ಣು ಸ್ವಾಮಿ ಪಂಡದು ಪನ್ಪೇರು ಕೆಲವು ದೇವಸ್ಥಾನಲೇಟು ನಿಂಗಮ್ಮ ದೇವಿನ ಆರಾಧನೆ ಉಂಡು ಅಂಡ ದೇವಸ್ಥಾನಲೇಟು ಬೇತೆ ಪ್ರಮುಖ ದೇವಿ ವಿಷ್ಣು ಇಂಚಿತ್ತಿನ ದೇವೇರು ಪ್ರಾಮುಖ್ಯತೆ ಕೊರ್ಪುನಕ್ತಾಂದೆ ವಿನ ನಿಂಗಮ್ಮ ನಂಚಿನ ಜನಪದೀಯ ಶ್ರೀ ದೈವಗೂ ಪ್ರಾಮುಖ್ಯತೆ ಕೊರ್ಪುಜೇರು ಅಂಡ ನಿಂಗಮ್ಮ ಈ ನೆಲತ ದೈವ ಸ್ವಾಮಿನ ಶ್ರೀ ರೂಪ ಇಲ್ಲಿ ಬೊಕ ಕುಟುಂಬದ ಅಭಿವೃದ್ಧಿಗೆ ಪೊನ್ನರ್ದು ಆಪಿನವರ ಪಾನರಾಟೋಡು ಕನ್ಯಾ ಪೂಜೆ ಒಂಜಿ ಪ್ರಮುಖ ಭಾಗವಾದುಂಡು ಕನ್ಯಾ ಪೂಜೆ ಮುಗಿಯುವನ ಮುಟ್ಟ ಸ್ತುತಿಗಾರರು ಡಕ್ಕೆದ ಪಾತ್ರಿಲು ಈ ಆಚರಣೆಡು ಭಾಗಿಯಾಪೇರು ಐಡ್ದು ಬೊಕ ನಾಗದು ಕೋಲ ನಡಪುಂಡು ಐಡ್ದು ಬೊಕ ಸೈದಿನ ಹಿರಿಯರೆಗೆ ಕೋರಿ ಅಡ್ದು ಅಗೆಲು ಬಳಸುನ ಸಂಪ್ರದಾಯ ಉಂಡು ಕಮ್ಮರ್ ಸಾಲಿದ ಲಿಂಗಮ್ಮ ಪಂಡದು ತುಳು ಪಾಡ್ದೋನಲೇಟು ಬರ್ಪಿನ ಒಂಜಿ ಪವಿತ್ರ ಜಾಗ ಅವು ಕಮ್ಮರ್ಸಾಲಿ ಪಂಡ ಕುಂದಾಪುರ ತಾಲೂಕದ ಕಮಲಶಿಲೆ ಮುಲ್ಪ ಪುಗಾರ್ತೆದ ಶ್ರೀ ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಉಂಡು ಮುಲ್ಪದ ದೇವಿನ ಗ್ರಾಮಸ್ಥರು ಲಿಂಗಮ್ಮ ಪಂಡದು ಲೆಪ್ಪುವೆರು ಬಳೆಗಾರ ಸಮುದಾಯದ ಕುಲು ಆರಾಧನೆ ಮಲ್ಪನ ಭೈರವ ಗುಹೆ ಬೊಕ್ಕ ನಾಗತೀರ್ಥದ ಗುಹೆ ಮುಲ್ಪ ಉಂಡು ಈ ಗುಹೆ ತಪ್ಪಿದಾಯಿ ಪಿಲಿ ಚಾವಡಿ ಉಂಡು
ಮೂಲು ಪಿಲಿನ್ ದೇವಿ ಪಂಡದೇ ನಂಬುವೆರು. ಪಿರಾಕುಡು ಮುಲ್ಪ ಬ್ರಹ್ಮಲಿಂಗೇಶ್ವರ ದೇವರ ಪುಂಚ ಇತ್ತಿಂಡಿಗೆ ನೆಕ್ ಆಧಾರ ಪಂಡದು ದೇವಿನ ನಿತ್ಯಾಲಂಕಾರದ ಮುಖವಾಡೋಡು ಮೀಸೆ ನೆತ್ತಿಡು ಭಸ್ಮ ಬೊಕ ಧಾರಾಪಾತ್ರೆಡು ಕಮಲಶಿಲೆ ಬ್ರಹ್ಮಲಿಂಗ ದೇವರಿಗೆ ಬಿದನೂರು ಬಂಕಪ್ಪನ ಸೇವೆ ಪಂಡದು ಭರತಿನ ಉಲ್ಲೇಖ ಉಂಡು. ಮುಲ್ಪ ನನಂಜಿ ಅಹಿತ್ಯ ಉಂಡು. ಅಲ್ಪ ಇತ್ತಿನ ಪುಂಚೊಗು ಪೆತ್ತ ಪೇರು ಕೊರ್ನಾಗ ದೇವಿ ಪ್ರತ್ಯಕ್ಷವಾದ ಇಂಚ ನುಡಿಗುರಿಯರ್ಗೆ ಯಾನ್ ಬ್ರಹ್ಮಲಿಂಗೇಶ್ವರ ಅತ್ತು ಬ್ರಾಹ್ಮಿ ದುರ್ಗಾ ಪರಮೇಶ್ವರಿ ಇಂಚ ಪಂಡದು ಅಲ್ಪ ದೇವಿ ನಿಲಯಾದ ದೇವಸ್ಥಾನ ಸ್ಥಾಪನೆ ಅಂಡಿಗೆ ಮೂಲ ಕಥೆಟ್ ಬ್ರಹ್ಮಲಿಂಗೇಶ್ವರೆ ಮುಲ್ಪ ಇತ್ತಂಡ ದೇವರೇ ಪೊಣ್ಣು ರೂಪು ಬ್ರಾಹ್ಮಿ ಆದುಪ್ಪು ಇತ್ತಲ ಮೀಸದೀತಿನ ನಿತ್ಯಾಲಂಕಾರದ ಮುಖವಾಡೋ ಬೆರ್ಮೆರು ಪಂಪಿನ ಸಾಬೀತುಪಡಿಸೊಂಡು. ಈ ಮಾಹಿತಿನ ಆಧಾರ ಉಡುಪಿ ಜಿಲ್ಲೆಯ ಶಕ್ತಿ ಕೇಂದ್ರಗಳು ಅರು ಕುರು ಪುಸ್ತಕ ತ್ರೈಮಾಸಿಕ ಸಂಚಿಕೆಡು ಡಾಕ್ಟರ್ ಉದಯ್ ಕುಮಾರ್ ಶೆಟ್ಟಿ ಮೇರು ಬರೆತಿನ ಲೇಖನ. ನನ ಪೊಸ್ರಾಲ್ ಮಹಾಲಿಂಗೇಶ್ವರ ದೇವಸ್ಥಾನಡು ಇಪ್ಪುನ ಬೆರ್ಮೆರೆ ಮೂರ್ತಿದ ಆನುಬಕ ಪೊಣ್ಣು ಪಂಪಿನ ರೆಡ್ ರೂಪಲು ಬೊಕ ಹೆಬ್ರಿ ತಾನೋಡು ಆರಾಧನೆ ಮಲ್ಪುನ ಅರ್ಧನಾರೀಶ್ವರ ಇಂದು ಪೂರ ಬೆರ್ಮೆರೆ ಶ್ರೀರೂಪದ ಆರಾಧನಾ ವಿಧಾನಲು ಪಂಡದು ಪನೊಲಿ. ಪೊಸ್ರಾಲ್ ಮಹಾಲಿಂಗೇಶ್ವರ ದೇವಸ್ಥಾನೋಡು ಪಂಚದೈವಲನ ಆಲಡೆ ಸ್ಥಾನ ಉಂಡು. ಮುಲ್ಪ ನಾಗಶಿಲ್ಪದ ಕಟ್ಟೆದ ಮಿತ್ತು ಚತುರ್ಮುಖ ಬ್ರಹ್ಮನ ಮೂರ್ತಿ ಉಂಡು. ಒಂದು 4 ತರೆಯುಪ್ಪುನ ಶ್ರೀ ವಿಗ್ರಹ 4 ಮೋನೆ ಇತ್ತಂಡಲ ಎದುರುದ ಮೋನೆದ ಕೆತ್ತನೆ ಸ್ಪಷ್ಟವಾದುಂಡು. ಪುಂಚದ ಲೆಕ್ಕಂತಿನ ಪ್ರಭಾವಳಿ ಇತ್ತದು ಒಂಜಿ ಕೈ ಅಭಯ ಮುದ್ರೆ ತೋಜಾ ಉಂಡು. ನನೊಂಜಿ ಕೈಟ್ ಫಲ ಉಂಡು. ಈ ಮೂರ್ತಿದ ಎದುರು ಭಾಗನು ಬ್ರಾಹ್ಮಿ ಪಂಡದು ಆ ಬೊಕ್ಕ ಪಿರದ ಮರ್ಗಿಲನ್ನು ಮೋನೆನು ಬ್ರಹ್ಮ ಪಂಡದು ಲೆಪ್ಪುವೆರು. ನೆಕ್ ಆಧಾರ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೇರನ ಲೇಖನ. ಕ್ರಿಸ್ತಶಕ 1297 ಇಸವಿಡು ತಿಗದಿನ ಶಾಸನೋಡು ಬೊಮ್ಮತ್ತಿಯ ಕಲ್ಲು ಪಂಡ ಬೆರ್ಮೆತ್ತಿಯ ಕಲ್ಲು ಪಂಪಿನ ಉಲ್ಲೇಖ ಬರ್ಕೊಂಡು. ಬೆರ್ಮೆತ್ತಿ ಪಂಪಿನವು ಶ್ರೀವಾಚಕ ಶಬ್ದ ಅಂಚಾದ ಬೆರ್ಮೆರನ ಕಲ್ಲು ಇತ್ತಿನ ಲೆಕ್ಕನೆ ಬೆರ್ಮೆತ್ತಿ ಕಲ್ಲು ಇತ್ತಿನ ಸಾಕ್ಷಿ ತಿಕ್ಕೊಂಡು. ನನ್ನ ಹೆಬ್ರಿ ತಾನೋಡು ಅರ್ಧನಾರೀಶ್ವರಗ ದೇವಸ್ಥಾನ ಉಂಡು. ಅರ್ಧನಾರೀಶ್ವರೆ ಬೊಕ್ಕ ಕೋಟಿ ಚೆನ್ನೇರು ಭೇಟಿಯಾಪಿನ ಪದ್ಧತಿ ಉಂಡು. ಮುಲ್ಪ ನಾಲ್ದಾಣ ಬೆರ್ಮೆರು ಆದಿದೈವ ಅದು ಉಲ್ಲೇರು. ಒರಿಜಿನ ಈ ತಾಣದ ದೈವಲು ಬೇತೆ ಕಡೆರ್ದು ಬತ್ತಿನವು. ಅರ್ಧನಾರೀಶ್ವರೆ ಬಾರ್ಕೂರ್ದು ಬತ್ತಿನ ಪಂಡದು ಪನ್ಪೇರು. ಮೂಲು ಅರ್ಧನಾರೀಶ್ವರೆ ಮೂಲತಃ ಬೆರ್ಮೆರೆ ಶ್ರೀಬಕ ಪುರುಷ ರೂಪ ಆದಿಪ್ಪು. ಮೂಲು ಅರ್ಧನಾರೀಶ್ವರಗ್ ಪಾತ್ರೆ ಇತ್ತದು ದರ್ಶನ ನಡಕೊಂಡು. ನನ ಕೆಲವು ಗರಡಿಲೆಡು ಬೆರ್ಮೆರೆಗ್ ಮೀಸೆ ಇತ್ತದು ಫಲವಂತಿಗದ ಸಂಕೇತವಾದ ಮಿರಲ ಇಪ್ಪುಂಡು. ಕಪ್ಪೆಟ್ಟು ಗರಿಡಿಡು ಮೀಸೆ ಇತ್ತಿನ ಬೆರ್ಮೆರೆಗ್ ಪೊನ್ನ ರೂಪದ ಬೆರ್ಮೆರೆ ಶಿಲ್ಪ ಉಂಡು. ಈ ಬೆರ್ಮೆರೆ ಉದಿಪನ ಸಂದಿಡು ಬೆರ್ಮೆರು ಏರು ಪಂಪಿನ ಒಂಜಿ ಸೂಕ್ಷ್ಮವಾಯಿನ ಪರಿಕಲ್ಪನೆ ತಿಕ್ಕೊಂಡು. ಬೆರ್ಮೆರು ಬಡಕಾಯಿ ಪೆರಿಯೋಡು ಕಂಚಿ ಕಡಂಗರ ಅರಮನೆಟ್ ಪುಟ್ಟಿಯರಿಗೆ. ಮುಲ್ಪ ಕಂಚಿ ಪಂಡ ಶಬ್ದಗೂ ಬೇತೆನೆ ಆಯ್ನ ಒಂಜಿ ವಿಶೇಷವಾಯಿನ ಅರ್ಥ ಇಪ್ಪು. ಪೊನ್ನ ಕಂಚಿ ಬೊಕ ಆಣ ಕಂಚಿ ಪಂಪಿನ ಶಬ್ದದ ಅರ್ಥ ತೆರಿವಿಜಿ. ಬೆರ್ಮೆರು ಮಲ್ಲಿಗೆಡು ಕೇದಗೆಡು ಬೊಕ ಬಿಡಿ ಪಿಂಗಾರೋಡು ಪುಟ್ಟಿಯರಿಗೆ. ಬೆರ್ಮೆರೆನು ಕಲ್ಲುಡು ನಾಗೆ ಪಂಡದು ಪುಂಚೋಡು ಸರ್ಪೆ ಪಂಡು ಗುಂಡುಡು ದೇವರು ಪಂಡು ಮಾಡುಡಿಪ್ಪುನಗ ದೈವ ಪಂಡದು ಬೊಕ್ಕ ಬನೊಟು ನಾಗ ಬೆರ್ಮೆರು ಪಂಡು ಪುಗಾರ್ತೆ ಪಡೆಯೊಂದೆರಿಗೆ. ಆಣ ಕಂಚಿ ಬೊಕ ಪೊನ್ನ ಕಂಚಿ ಪಂಪಿನ ಉಲ್ಲೇಖ ಬೆರ್ಮೆರು ಆಣು ಬೊಕ ಪೊನ್ನ ರೂಪ ಪಂಡದು ತೆರಿಯೋಲಿ. ತುಳುನಾಡ್ದ ಬೇತೆ ಬೇತೆ ಗರಡಿಲೆಡು ನಮಕ್ ತೋಜೊಂದಿಪ್ಪುನ ಬೆರ್ಮೆರು ಕಂಚಿದ ಮೂರ್ತಿಲು ಕುದುರೆಡು ಕುಲ್ದಿನ ಜೈನ ಬೆರ್ಮೇರ್ನ ಯಕ್ಷ ಬೆರ್ಮೇರ್ನ ಮೂರ್ತಿಲು ಉಂಡು. ಕುದುರೆದು ಪೋಂದಿಪ್ಪುನ ರೀತಿದ ಮೂರ್ತಿಲು ಕರೆಟ ಕಿರೀಟ ಮೈಟ್ ಬಂಗಾರದ ತುತ್ತೈತ ಸೊಂಟೊಡು ಪಟ್ಟಿ ಕಾರಡೆ ಗೆಜ್ಜೆ ಕಂಕಣ ತೋಳಬಂದಿ ಕೆಬಿಟು ಕುಂಡಲ ಬೊಕ ಜನಿವಾರ ಪಾಡ್ದುಪ್ಪುನ ಯೋಧನಂಚ ತೋಜುವ. ಮೂಲು ವಿಶೇಷವಾದ ಸೊಂಟ ಪಟ್ಟಿ ಕಂಕಣ ಬೊಕ ತೋಳಬಂದಿ ಬೆರ್ಮೆರು ಶ್ರೀರೂಪದ ಪರಿಕಲ್ಪನೆ ಆದಿಪ್ಪು. ವಾರಂಬಳ್ಳಿ ಬೊಕ ಕಟಪಾಡಿ ಏನಗುಡ್ಡೆದ ಗರಡಿಡು ಚಂಡಿಕೆ ಪಂಪಿನ ಕಲರಿಕಾ ದೇವಿ ಕಲರಿ ಶಾಲೆಲೆಡು ಆರಾಧನೆ ಮಲ್ಪುನ ಪ್ರಮುಖ ದೇವತೆ. ಕಲರಿ ಪರಾಶಕ್ತಿನ ಕಲರಿ ಬರಾದೇವತೆ ಪಂಡದು
ತುಳುನಾಡು ಚಂಡಿಕಾ ಪರಮೇಶ್ವರಿ ದೇವಿ ಪಂಡದು ಲೇಪುವೆರು. ತುಳುನಾಡ್ದ ಗರಡಿಲೆಡು ಇತ್ತೆ ಬೆರ್ಮೇರು ಬ್ರಹ್ಮದೇವ ನಾಗಬ್ರಹ್ಮದೇವ ಪ್ರಮುಖ ದೇವತೆ ಆದಿತ್ಯಂಡ ಕೇರಳೋಡು ಕಳರಿಡು ಪರದೇವತೆ ಪ್ರಮುಖ ದೈವ. ಕಳರಿಲೆಡು ನಾಗರಾಜಾವು ವೀರಭದ್ರೆ ಬೊಕ್ಕ ಹನುಮಂತೆ ಇಂಚಿತ್ತಿನ ದೈವಲಿತ್ತಿಂಡಲ ಪರದೇವತೆಗೆ ಸುರುತ ಪೂಜೆ ಸಂದುಂಡು. ಈ ನಾಗರಾಜಾವು ಬೆರ್ಮೇರ್ ಆದಿಪ್ಪು ಪಂಪಿನ ಸಂಶಯೋ ಬರ್ಪುಂಡು. ಅವತ್ತಾಂದೆ ಯಕ್ಷಗಾನದ ದೇವಿನ ಸ್ತುತಿಟ್ ಪಾರ್ಥಿಸುಬ್ಬನ ಯಕ್ಷಗಾನ ಪ್ರಸಂಗಗಳು ಪೂರ್ವರಂಗದ ಕುಣಿತೊಡು ನಾಗರಾಜಕುಮಾರಿ ಭೈರವಿ ಪಣಿಕಾರಿಣಿ ಇಂಚಿತ್ತಿನ ಪುದಾರುಲು ಬರ್ಪ ಅವು ಕಳರಿಕಾ ದೇವಿನ ಪುದಾರು. ಪಣಿಕಾರಿಣಿ ಪಂಡ ಪಣಿ ಪಂಡ ಕಳರಿದ ಕೆಲಸ ಪಂಡದ ಅರ್ಥ. ಇಂಚಿತ್ತಿನ ವಿವರಣೆಲು ಪರದೇವತೆನ ಸ್ತುತಿಲು. ಕೇರಳೋಡು ಬೋಡ್ನಾಥ್ ಪರದೇವತಾ ದೇವಸ್ಥಾನಲುಲ್ಲ. ಈ ಕಳರಿ ದೇವತೆನು ಬಲಾ ಪಂಡಲೆಪ್ಪುವೆರು. ಈ ದೇವತೆ ಭದ್ರಕಾಳಿನ ಅಂಶವಾದ ಉಗ್ರರೂಪಿಣಿ ಒಂಜಿ ಮಿರೆಬೊಕ ಒಂಜಿ ದಂತ ಇಪ್ಪುನ ದೇವತೆ. ತುಳುನಾಡು ಕಳರಿ ಶಾಲೆಲು ಇನಿತ ಕಾಲೋಡು ನಶಿಸಿ ಪೋದಿತ್ತಂಡಲ ಈ ಚಂಡಿಕೆನು ಆರಾಧನೆ ಮಲ್ಪುನೈನು ನಮ್ಮ ತೂವಲಿ. ಈ ಪರದೇವತೆ ಕಣಿಶನ್ ಜನಾಂಗದ ಆರಾಧ್ಯ ದೇವತೆಯಾದುಲ್ಲೋಲು. ಮಾತೃಪ್ರಧಾನವಾಯಿನ ಮಕ್ಕಳ ಕಟ್ಟದ ಸಂಪ್ರದಾಯಡು ದೇವಿ ಆರಾಧನೆ ಪ್ರಮುಖವಾದುಂಡು. ಈ ಪದ್ಧತಿನ ನಮ್ಮ ಮಣಿಯಾಣಿ ಬೊಕ ತೀಯ ಸಮಾಜಡು ಪ್ರಧಾನವಾದ ತೂವಲಿ. ಅಂಜನೆ ಈ ಜನಾಂಗದ ದಕ್ಕಲೆಡ ನಮ್ಮ ದೇವಿ ಆರಾಧನೆಯನ್ನು ಪ್ರಮುಖವಾದ ತೂಪ. ತೀಯಂಬಕ ಮಣಿಯಾಣಿ ಸಮುದಾಯಲೆಡೆ ಭಗವತಿ ಆರಾಧನೆ ಉಂಡು. ಮಾತೃಮೂಲಿಯವಾಯಿನ ತುಳು ಸಮಾಜಡು ಸಿರಿ ಆರಾಧನೆ ಉಂಡು. ತುಳು ಕಳರಿ ಗರಡಿಲೆಡು ಪಂಡ ಗರಡಿಲ್ ಪ್ರಾಚೀನ ಗರಡಿಲೆಡು ಈ ಚಂಡಿಕಾ ದೇವಿನ ಆರಾಧನೆ ನಡೆಸೋದಿತ್ತಂಡು. ಪನ್ಪಿನೈಕ್ ವಾರಂಬಳ್ಳಿ ಬೊಕ ಕಟಪಾಡಿ ಬಲಿಪ ನಾಣಯ ಬೊಕ ಪಿಲಿಪ ನಾಣಯರ ಗರಡಿಡು ನಮ್ಮ ತೂಪ. ತುಳು ಕುರಿಕ್ಕಳ್ ಬಂಡ ತುಳು ಗುರುಕುಲು ಕೇರಳಗೂ ಪೋದು ಕಳರಿನ ಕಲ್ಪಾವಂದಿತ್ತಿನ ಮಾಹಿತಿ ನಮಕು ತಿಕ್ಕೊಂಡು ಕೋಟಿ ಚೆನ್ನೈರೆ ಬ್ರಹ್ಮ ಬೇದಿರುಕಳ ಗರಡಿ ಸ್ಥಾಪನೆಯಾಯಿನ ದುಂಬೆ ಆಪಿನ ದುಂಬೆ ಇಂಚಿತ್ತಿನ ಗರಡಿಲು ತುಳುನಾಡಡಿತ್ತ. ಇತ್ತೆ ಬೆರ್ಮೇರ್ ಪ್ರಧಾನ ದೈವವಾದುಲ್ಲೇರು. ಪಿರಾಕುಡು ಚಂಡಿಕೆ ಕಳರಿಡು ಪ್ರಮುಖ ಆರಾಧನಾ ದೈವ. ಚಂಡಿಕೆ ಬೆರ್ಮೆರೆ ಶ್ರೀರೂಪ ಆದಿಪ್ಪುನ ಸಾಧ್ಯತೆ ಉಂಡು. ಬಲ್ಯ ಜನಾಂಗದ ಪಂಡ ಕಣಿಶನ್ ಜನಾಂಗದ ತರವಾಡು ಇಲ್ಲುಲೆಡು ಇನಿಕಲ ನವರಾತ್ರಿ ಪೂಜೆ ನಡಪುಂಡು. ಈ ಪೂಜೆ ಶಕ್ತಿ ದೇವತೆನ ಪೂಜೆ ಆದುಂಡು. ಈ ಶಕ್ತಿ ದೇವತೆನ ಪೂಜೆಯ ಶಕ್ತಿ ರೂಪಿಣೆ ಈ ಕಳರಿಕಾದೇವಿ. ಬಲ್ಯ ಜನಾಂಗದಕ್ಕೂ ಪ್ರಾಚೀನವಾದ ಶಕ್ತಿ ಆರಾಧಕರಾದ ಬಲ ಪಂಡ ಪರದೇವತಾ ಮಾತಂಗಿ ಭೈರವಿ ಯಕ್ಷಿ ಒತ್ತಂದ್ರೆ ರಕ್ತೇಶ್ವರಿನ ಆರಾಧನೆ ಮಲ್ತೊಂದಿತ್ತಾರೆ. ಈ ನವರಾತ್ರಿ ಪೂಜೆನ ಶಕ್ತಿ ಪೂಜೆದ ರೂಪಡು ಆಚರಣೆ ಮಲ್ತೊಂದು ಉಂದೇನು ದೇವ ಕ್ರಿಯೇಟ್ ಬಕ ಅಸುರ ಕ್ರಿಯೇಟ್ ಮಲ್ಪುವೆರು. ಕಣಿಶನ್ ಜನಾಂಗದಕ್ಕೂ ನವರಾತ್ರಿಡ್ ಪ್ರಮುಖ ಆರಾಧನೆ ಮಲ್ಪುನವು ಈ ಕಳರಿಕಾ ಪರದೇವತೆನು ಅತ್ತನ ಚಂಡಿಕೆನು ಪಂದ್ ಈ ಜನಾಂಗದ ಹಿರಿಯರು ಅಭಿಪ್ರಾಯ. ನವರಾತ್ರಿ ಆರಾಧನೆ ಮಲ್ಪುನ ದೇವತೆಗೆ ಒಂಜಿ ಮಿರೆಬಕ ಒಂಜಿ ದಂತ ಇಪ್ಪುಂಡು ಪನ್ಪಿನೈಕ್ ಜನಾಂಗದ ಹಿರಿಯರು ಪೂರಕವಾದ ಒಂಜಿ ದಂತ ಕಥೆನು ಪಂಡ ಸತ್ಯಕಥೆನೆ ಪನ್ಪೇರು. ಈ ಸತ್ಯಕಥೆ ಕಾಸರಗೋಡು ಪರಿಸರದ ತರವಾಡು ಇಲ್ಲಾಡು ಭಾರಿ ಪ್ರಾಚೀನ ಕಾಲೋಡು ನಡೆಸಿದಿನ ಘಟನೆ. ತರವಾಡು ಇಲ್ಲಾಡ್ದು ನವರಾತ್ರಿ ಪೂಜೆದ ಸಂದರ್ಭಡು ನಡುರಾತ್ರಿ ಪೂಜೆ ನಡಪನ ಜಾಗಿರ್ದು ಪಿದಾಯಿ ಬತ್ತಿನ ಒರಿಯ ವ್ಯಕ್ತಿಗೆ ಈ ಕಳರಿಕಾ ಪರದೇವತೆ ತೂವರ್ತಿಕ್ಕದು. ಆ ದೇವತೆ ಕೈತಾಲ್ದ ಗುವೆಲ್ದ ಕೈತಾಲ್ ಕುಳುದಿತ್ತಂಡು ಕಟ್ಟೆಡು ಕುಳುದಿತ್ತಂಡು ತರೆಕುಜಲ್ ಕಾರದ ಮುಟ್ಟ ಬತ್ತದಿತ್ತದು. ಈ ದೇವತೆಗೆ ಒಂಜಿ ಮಿರೆಬಕ ಒಂಜಿ ದಂತೋ ಇತ್ತಂಡಿಗೆ ಅಂಚಾದ ಈ ಆರಾಧ್ಯ ದೇವತೆ ಪರದೇವತೆ ಪನ್ಪುನೈಟ್ ಸಂಶಯನೇ ಇಜ್ಜಿ. ನವರಾತ್ರಿದ ಶಕ್ತ್ಯಾರಾಧನೆ ನಡಪುನ ಸಂದರ್ಭಡು ಏರ್ಲ ಪಿದಾಯಿ ಬರಿಯರ ಬಲ್ಲಿ ಪನ್ಪಿನ ನಿಯಮಗೂ ಈ ಕಥೆಯನ್ನು ಪೂರಕವಾದ ಪನ್ಪೇರು. ತುಳುನಾಡು ಈ ಪರದೇವತೆಯನ್ನು ಚಂಡಿಕೆ ಪಂಡದ ಆರಾಧನೆ ಮಲ್ಪುನ ಬೋಡ್ನಾಥ್ ದೇವಸ್ಥಾನಲುಲ್ಲ. ಚಂಡಿಕಾ ಪರಮೇಶ್ವರಿ ಬೊಕ ರಾಜರಾಜೇಶ್ವರಿ ಪಂಡದ ಚಂಡಿಕೆನ ಆರಾಧನೆ ಮಲ್ಪುವೆರು. ಪೊಳಲಿದ ರಾಜರಾಜೇಶ್ವರಿ ಈ ದೇವಿನ ಅಂಶ. ಈ ದೇವತೆನ ಭದ್ರಕಾಳಿ ಮಾತಂಗಿ ಬಲ ಇಂಚಿತ್ತಿನ ಪುದಾರಡು ಲೆಪ್ಪುವೆರು. ಮೂಲು ಒಂಜಿ ಮಿರೆಬಕ ಒಂಜಿ ದಂತ ಕಳರಿಕಾ ದೇವಿನ ಆಣಬಕ ಪೊನ್ನ ರೂಪ ಪಂಡದು ತೆರೆಯೋಡಾಪುಂಡು. ಪೊನ್ನ ಶಕ್ತಿ ಬೊಕ ಆನ ಶಕ್ತಿ ಸೇರ್ದು ಕಳರಿ ಸಂಪೂರ್ಣವಾದುಂಡು.
ವಾರಂಬಳ್ಳಿ ಗರಡಿಡು ಮಲ್ಲ ಕಂಬಗು ಅರ್ಧಗು ಮಾತ್ರ ಪಟ್ಟೆ ಸೀರೆ ತುತ್ತಾವು ನಾವು ದೇವಿ ಪೊಣ್ಣು ಬೊಕ ಆನ ಪರಿಕಲ್ಪನೆಗೆ ಕೈತಾಲಡುಂಡು. ನವರಾತ್ರಿ ಪೂಜೆ ಬೊಕ ಶಕ್ತ್ಯಾರಾಧನೆದ ತರವಾಡು ಇಲ್ಲೆಲುಡು ನೆಳಪುನ ಪೂಜೆಲೆಡು ನವರಾತ್ರಿ ಪೂಜೆಲೆಡು ಶಕ್ತ್ಯಾರಾಧನೆ ಶಾಸ್ತ್ರಾರಾಧನೆ ಬೊಕ ಸಾಮಾನ್ಯ ಪೂಜೆಲ ನಡಪುಂಡು. ಅಂಚಾದು ತರವಾಡು ಇಲ್ಲೆಲೆಡು ಬೊಕ ಕಾವುಲೆಡು ಪೂಜೆಗೆ ತೋನ್ನ ಈ ಕಳರಿಕಾ ದೇವಿ ನಿಜವಾದಲ ರಡ್ಡು ರೂಪನು ತೋಜಾವಲು, ಒಂಜಿ ಆಣ ರೂಪ ಒಂಜಿ ಪೊಣ್ಣ ರೂಪ. ನಮ್ಮ ಈ ಅಪ್ಪೆ ಕಟ್ಟದ ಪೊಣ್ಣ ದೈವಲನ ವಿಚಾರ ಬೊಕ ತುಳುನಾಡ ದೇವಲನ ಉದೀಪನದ ವಿಷಯಡು ನನಲಾತ್ ವಿಡಿಯೋಡು ಪಾತೆರ್ಗ ಚರ್ಚೆ ಮಲ್ಪುಗ ಸೊಲ್ಮೊಲು.